ತಿರ್ಪುನಗ ವಿಧಿತ ಬಿರೆಲೆಡೆ ನಲಿಪು ಗೊಂಬೆಲು ಬದುಕೆ ದಂಕದ ಪರ್ದೆ ತಿರ್ಪುನಗ ವಿಧಿತ ಬಿರೆಲೆಡೆ ನಲಿಪು ಗೊಂಬೆಲು ವೃತ್ತ ಸಂಬಂಧುಡು ಸಾರ ಜನಕುಲು ಒರುನು ಪಗಪುವೆರಿ ಯಾನೆಯನ್ನು ನಂಬಿ ಸ್ವಾರ್ಥ ಪುಟ್ಟದು ಪರಮಾತ್ಮೆ ಗುಪ್ಪುನ ಮಾತೆರೆಗಳ ಸೊಲ್ಮೆಲು ಸಂತೋಷ್ ಟೂ ಸ್ಟಾರ್ ರೈಸ್ ಭದ್ರಾವತಿ ಅರ್ಪಣೆ ಮಲ್ಪನ ಚಿತ್ತಿನ ಒಂದು ನಾಟಕ ಬಲೆ ಬುಲಿಪಾಲೆ ಇವೊಂಜಿ ವಿಶೇಷವಾಯಿನ ಪಂಥದ ರಡ್ಡನೆ ಎಸಲದ ಈ ಸಂಚಿಗೆ ನಿಕಲೇನು ಮಾತೆರೆಲ್ಲ ಮೋಕೆದ ಓಡಾಡಿ ಎದುಕೊಂದಲ್ಲ ಈ ಒಂಜಿ ಲೇಸ್ಗೆ ಬಲದಿಂಜಾದರೆ ಕ್ಯಾಲ್ಸಿಯಂ ಬ್ರೈಟ್ ಟೂತ್ ಪೇಸ್ಟ್ ಆ್ಯಂಡ್ ಟೂತ್ ಬ್ರಷ್, ಲವ್ ಮಾರ್ಕ್ ಬ್ಯೂಟಿ ಸೋಪ್, ಸಿಟಾಡೆಲ್ ಡೆವಲಪರ್ಸ್, ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಅಂಚನೆ ಒತ್ತುಡು ಸಹಕಾರ ಕೊಡ್ತೀರಿ ಅಮೃತ್ ನೋನಿ ಆಭರಣ್ ಟೈಮ್ಲೆಸ್ ಜ್ಯುವೆಲರಿ ಬೆಂಗಳೂರು, ರೇಮಂಡ್ ಶಾಪ್ ಭಾರ್ಗವ್ ಎಂಟರ್ಪ್ರೈಸಸ್, ಹೊಯ್ಸಳ ವಿಲೇಜ್ ರಿಸಾರ್ಟ್ ಮೊಕಲ ಮಾತ ಸಹಕಾರ ನೆನವರಿಕೆ ಮಲ್ತಂದ ಕಲಿಗೆ ಸೊಲ್ಮೆನ ಪನೊಂದು ಈ ಒಂಜಿ ರಂಗಭೂಮಿದ ಕಲಾವಿದರನ್ನ ದುನ್ನ ಬನ್ನೋನು ಬೋಡ್ತಿನಾಥ್ ತೂದು ಅಲ್ಬಗೆತ್ತಿನ ಚಿತ್ತಿನ ಬೋಡ್ತಿನಾಥ್ ಕಲಾವಿದರನ್ನ ರಂಗಭೂಮಿಗೆ ಕೊಡ್ತಿನ ಚಿತ್ತಿನ ಲೋಕದ ಬುಲ್ಪು ಕಂದಿನ ಚಿತ್ತಿನ ಒಂಜಿ ಮಮಲ್ಲ ತುಳುನಾಡದ ರಂಗಭೂಮಿದ ರಡ್ ಕಣ್ಣುಲು ಪಂಡಲ ತಪ್ಪ ಒಂದು ಅಂಚಿತ್ತಿನ ಪೆರಿಯ ಬಾರಿ ಸಾಧಕಿರನ ಮೊಟ್ಟುಗು ಈ ಒಂಜಿ ಲೇಸದ ತೀರ್ಪುಗಾರರನ್ನ ಪೀಟುಡು ಒಲಗಾತೆರು ವಿಜಯಕುಮಾರ್ ಕೊಡಿಯಲ್ ಬೆಲ್ರು ಅಂಚನೆ ಡಾಕ್ಟರ್ ದೇವದಾಸ್ ಕಾಪಿಕಾಡ್ರು ನಮ್ಮ ಸೌಭಾಗ್ಯ ಅಂಚಿತ್ತಿನ ರಡ್ಡು ತೀರ್ಪುಗಾರರು ಈ ಒಂಜಿ ಪಂಥದ ತೀರ್ಪುಗಾರರನ್ನ ಪೀಟುಡುಲ್ಲೇರು ರಡ್ಡು ಜನಲ ನಿಕಲ ಮಾತೆರ ಪರಾದು ಮೋಕೆ ದೌಡಾಡು ಎದುಕೊಂದುಲೆ ಬಂದುಲೆ ಇನ್ನೆವುಲ್ಲ ತೀರ್ಪುಗಾರರು ಕಾತೊಂದುಲ್ಲೇರು ಏರು ಕಲಕ್ ಜಪ್ಪೇರು ಬಂದು ಇತ್ತೆ ಕಲಕ್ ಜತ್ತೊಂದುಲ್ಲೇರು ತಾಂಬೂಲ ಕಲಾವಿದರು ಪೂಂಜಾಲ ಕಟ್ಟೆ ಮೊಕುಲು ಈ ಕಲಕ್ ಬತ್ತದು ಮಲ್ಪುನಂಚಿತ್ತಿನ ಗೊಬ್ಬುನಂಚಿತ್ತಿನ ತೋಜವನಂಚಿತ್ತಿನ ಆ ನಾಟಕದ ಸಂಗತಿ ದಾದ ಅಂದ ಪಂಡ ಒಂಜಿ ಬಡಪತ್ತದ ಇಲ್ಲಡು ಪುಟ್ಟಿನಂಚಿತ್ತಿನ ಪೊಣ್ಣು ಬಾಲೆಗೆ ಆ ಮಲ್ಲ ವಿದ್ಯೆ ಕಲ್ಪರೆ ಆಸೆ ಅಪ್ಪುಂಡು ಐಟ್ಲ ವಿಶೇಷವಾದ ಅಮ್ಮೆರೆಗ್ಲ ತನ್ನ ಮಗಳಿನ ಬಾರಿ ಮೋಕೆಡು ಆಲ್ಗ ಎನ್ನಿಲೆನ್ಕನೆ ಕಲ್ಪಾರೆ ಮನಸ್ಸು ಪುಂಡು ವೈದ್ಯ ಮಲ್ಪರೆ ಆಸೆ ಅಪ್ಪುಂಡು ದೇ ಪಂಡ ಪದ್ರಾಡ್ ನೆಟ್ ಬಂಡ ಸೆಕೆಂಡ್ PUC ರ್ಯಾಂಕ್ ಬತ್ತು ಪೋಲು ಮಗಳು ಅಂಚಿತ್ತಿನ ಮಗಳೇನು ಮಲ್ಲ ಸಾಲೆಗೆ ಕೊನೋದು ವೈದ್ಯ ಮಲ್ಪರೆ ಪಿದಾಡ್ ಅಂಚಿತ್ತಿನ ಅಮ್ಮೆರೆಗೆ ಬಡಪತ್ತಿರದ ಹತ್ರ ಬಾರಿ ಬಂಗಾಪುಡು ಸಾಲೆದ ಪೀಸು ಕಟ್ಟರೆ ಸಾಧ್ಯ ಅವನ ಅಂಚಿತ್ತಿನ ಪೊರ್ತರು ಅಲ್ಪ ಅಲ್ಲೇನು ವೈದ್ಯ ಮಲ್ಪರೆ ಬಾರಿ ಬಂಗ ಉಡುಪಿನ ಅಂಚಿತ್ತಿನ ಪೊರ್ತರು ತನ್ನ ಆಸೆನು ಕೋಡಿ ಎತ್ತಾರೆ ಸಾಧ್ಯ ಪುಡ ತನ್ನ ಮಗಳು ಕಡೆಕ್ಲ ವೈದ್ಯ ಆಪಲ ಒಂದು ವಿಚಾರ ತೂಲೆ ಎದುಕೊನ್ಗ ತಾಂಬೂಲ ಕಲಾವಿದರು ಪೂಂಜಾಲ ಕಟ್ಟೆ ನೀಲಣ್ಣ ಓ ನೀಲಣ್ಣ ದಾದಂಬೆ ಮಾತು ಬಾರಿ ಗಾಡಿ ಬಿಟ್ಟಿಲ್ಲ ದಾದ ವಿಷಯ ನೇ ಇರ್ನ ಮಗಲ್ನ ವಿಷಯ ಮುಲ್ ಮೊಬೈಲ್ ಬರೋದುಂಡು ಏ ದಾದಂಡಿಯಾ ಏನ ಏನ ಮಗಳಿಗೆ ದಾದಂಡಿಯಾ ಅಂಚದಲ್ಲ ಆತಿಜಿ ಬೊಕ ಇನಿ ಅಲೆಗೆ ಸನ್ಮಾನ ಅತ್ತೆ ಅಂಚ ಆ ವಿಷಯ ನ್ಯೂಸ್ ಬರೋದುಂಡು ಅಂದ ತುಕ ತುಕ ಈ ಬಾರಿಯ PUC ಪರೀಕ್ಷೆಯಲ್ಲಿ ನಮ್ಮ ಊರಿನ ಮಗಳು ಕುಮಾರಿ ಸುರಕ್ಷಾ ಇವರಿಗೆ ಇದೀಗ ನೆರೆದ ಗಣ್ಯರ ಉಪಸ್ಥಿತಿಯಲ್ಲಿ ಸನ್ಮಾನ. ಭಾರಿ ಖುಷಿ ಆಂಡಿಯಾ ಪಾಪ ಬಾಲ ರಾತ್ರ ಪಗೆಲು ಬಂಗ ಬತ್ತದು ಓದಿನೆಕ್ ಇನಿ ಇನಿ ಸಾರ್ಥಕಾಂಡು ದಾದ ಸಾರ್ಥಕಾಂಡಿ ಖಾಲಿ PUC ಕಲ್ತಿಯೊಟ್ಟಿಗೆ ಸಾರ್ಥಕಾಂಡ ಅಲ್ಲ ಜೀವನ ಸಾರ್ಥಕ ಆವಡುಂದಾಂಡ ಅಲ್ಲಿ ಗೊಂಜ ಡಾಕ್ಟ್ರ ಈಜಿನ ಇಂಜಿನಿಯರ ಕಲ್ಪೌಡು ಅಪಗಲ್ನ ಜೀವನ ಸಾರ್ಥಕ ಆಪುಂಡು 5 ಮಕ್ಕಳನ್ನ ಬದುಕು ಗೊಂಜಿ ಸಾಧ್ಯ ಬುಜಿ ಡಾಕ್ಟರ್ ಇಂಜಿನಿಯರ್ ಅಪ್ಪ ಓ ಅಪ್ಪ ಬಾಲ ಅಪ್ಪ ಅಪ್ಪ ಇಂದೆ ಎಂಗ ಕಾಲೇಜ್ ಸನ್ಮಾನ ಆಯ್ನಪ್ಪ ಅಪ್ಪ ಎಂಗ ಆಶೀರ್ವಾದ ಲಕ್ ಮಗ ಲಕ್ ಅಪ್ಪ ಎಂಗ ಮಸ್ತ್ ಖುಷಿ ಆಂಡಪ್ಪ ಏನಣ್ಣ ಮಸ್ತ್ ಪುಗಾರಿಯರು ಆಂಡು ಬಾಲ ಆಂಡು ಭಾರಿ ಖುಷಿ ಆಂಡು ಅವಂದು ಬಾಲ ಅಲ್ಲ ದಾದ ಬಂದಿರ ನಿಕ್ ಅಲ್ಪಾಕ್ಲಿ ಕೇಂಡರು ಈ ದಾದಪ್ಪ ಅಂದ್ ಕೇಂಡರು ಐಕ್ಯಾನ ಐಕಿ ದಾದ ಬಂಡ ಬಾಲ ಡಾಕ್ಟರ್ ಅಪ್ಪನ್ ಪಂಡಪ್ಪ ಅಪ್ಪ ಎಂಗ ಕನ ಮಾತ್ರ ಯಾನ್ ಅವ್ವೇ ಆವಡ್ ಪಂಡ್ ಹಠ ಕಟ್ಟು ಜಪ್ಪ ದಾಯಪಂಡ ಪಜೆ ಇತ್ತು ಅದೇ ಕಾರ್ ನೀಡು ಪಂದು ಎಂಕಲ ಗೊತ್ತುಂಡಪ್ಪ ಅಪ್ಪ ಎಂಗ ಕುಡೊಂದು ಜಾಸ್ತಿಂಡು ಯಾನ ಬೇಳೆಗ್ ಪೋಪೆ ಅಪ್ಪ ಯಾನ್ ಬೇಳೆಗ್ ಪೋದು ಇರಗ ಪುಗಿಯಲ್ ಕುರುಡು ಪಂದು ಮಸ್ತ್ ಆಸೆ ಉಂಡಪ್ಪ ಮಗ
ಗೊತ್ತಿ ಇರೇನ ಒಂದು ಕಲ್ಪುನ ಪ್ರಾಯ ಇರು ಕಲ್ಪೋಡು ಮಗ ತುಕ ಆ ದೇವೇರು ಇರು ನಾನೆಟ್ಟು ದಾದ ಬರೆತೆರ ಅವ್ವೇ ಆಪುಂಡು ಬಾಳ ಯಾನುಲೈ ಚಾ ಮಲ್ತೀತೆ ಇರ್ಬೋದು ಪರ್ಲೇವೇ ಆವಪ್ಪ ತುಳಿಯಣ ಮಾತು ಆಲೆಗೆ ಡಾಕ್ಟರ್ ಅವರೊಂದು ಆಸಂಡಿಯ ಅಂಡ ಯಾನು ದಾದ ಮಲ್ಪಡು ನಂಗೆ ಗೊತ್ತಾವಂದಿಚ್ಚಿಯ ಗೊತ್ತಾವಂದಿಜ್ಜಿ ಬಂಡ ಅಲ್ಲ ಆಸೆಗೆ ಮಣ್ಣು ಆಡುವರೇ ದೇ ನೀಲ ಅನ್ನ ನಮ ಎಂತೂ ಕಲ್ತಿಜ್ಜ ನಮ್ಮ ಜೋಕುಲಾಂಡಲ ಎಡ್ಡೆಡ್ ಕಲ್ಪಡಿಯೇ ನಮಕ್ ಏತು ಬಂಗಾಂಡಲ ಜೋಕ್ಲೆಗೆ ಕಲ್ಪನವು ನಮ್ಮ ಧರ್ಮ ಅಂಡ ಯಾನ್ ಪನ್ಪುನ ಪಂಡೆ ನನ್ನ ಇರು ಇಷ್ಟ ಮಾಧು ಅಪ್ಪ ಎಂಕವಲ್ ಫಂಕ್ಷನ್ ಕೇಂಡಿರು ಈ ದಾದಾಪ ಅಂತ ಕೇಂಡಿರಪ್ಪ ಐಕ್ಯಾನ್ ಡಾಕ್ಟರ್ ಅಪ್ಪನ್ ಪಂಡೆಪ್ಪ ಗೊತ್ತಾಪುಜಿ ಬಂಡ ಅಲ್ಲ ಆಸೆಗೆ ಮಣ್ಣು ಮಾಡುವರ ಯಾನ್ ಪನ್ಪುನ ಪಂಡೆ ನನ್ನ ಇರ್ನ ಇಷ್ಟ ಬಲೆಪ್ಪ ಬಲೆಪ್ಪ ಉಂತಲೇ ಓಡಿ ಈಗ ಸೀದಾ ಪೊಗ್ಗುನಿ ಓಡಿ ಅವು ಬಾಲೇನು ಶಾಲೆಗೆ ಸೇರ್ಸಾರ ಶಾಲೆಗ್ ಓ ಅಣ್ಣ ಒಂದು ಶಾಲೆತ್ತು ಕಾಲೇಜ್ ಅವ್ವೆ ಅನ್ನ ಕಾಲೇಜ್ಗೆ ಅಡ್ಮಿಷನ್ ಮನ್ಪುಗ ಅಂದತ್ತೀನಿ ಐಕ್ ಸೀದಾ ಪೊಗ್ಗುನಿಯಾ ಹತ್ತು ನಿಕ್ಲಿ ಕಾಲೇಜ್ ಬಗ್ಗೆ ದಾದ ತೆರಿ ಅಂದಾರೆ ಅಂದನ್ನ ಒಂದು ಭಾರಿ ಎಡ್ಡೆ ಶಾಲೆಗೆ ಮೂಲು ಕಲ್ತಿನಕಲು ಮಾತ ಮಲ್ಲ ಮಲ್ಲ ಡಾಕ್ಟರ್ ನಕಲು ಮಾತ ಆತರಿಗೆ ಎನ್ನ ಬಾಲೆಗೆಲ್ಲ ಡಾಕ್ಟರ್ ಅವಡೊಂದು ಆಸೆ ಅಂಚ ಅಲ್ಲಿಗೆ ಮೂಲೆ ಕಲ್ಪಗ ಅಂದು ಒಬ್ಬ ಪಾಡ್ಯ ರಂಗಿಗುಂಟು ಗತೀಜಿ ನೆಲಮಲ್ಲೆಜ್ಜಿ ಕನ ಮಾತ್ರ ಮಲ್ಲ ದೇ ಓ ಈ ಕಾಲೇಜ್ ಬರ್ಪಣ ಜೋಕುಲು ನಿಕ್ಕಲೆ ಕತ್ತಿ ಹಕ್ಕಲು ಮಲ್ಲ ಮಲ್ಲ ಐಷಾರಾಮಿ ಕಾರಡು ಬರ್ಪಣ ಹಕ್ಕಲು ಈರಡೆ ಎಡ್ಡೆಡೆ ಪನ್ಪುನಿ ಈರೇಗ ಒಂಜು ವೇಳೆ ಈರ್ನ ಬಾಲಿನ ಅಂಚಲಾ ಕಾಲೇಜಿಗೆ ಸೇರ್ಸಾಡುಂದೆ ಎತ್ತಿನಿಂದಾಂಡ ಸೀದಾ ಪೋದು ಒಂಜಿ ಗೌರ್ಮೆಂಟ್ ಕಾಲೇಜಿಗೆ ಹೋದ್ ಸೇರ್ಸಲೇ ಬರ್ಬರ್ರಿ ಅಣ್ಣ ಅಂಚ ಪಾನೋರ್ಚಣ್ಣ ಅಂಚ ಪಾನೋರ್ಚಿ ಅದೇ ಯಾನು ಉಲಾಯ್ ಪೋರ್ದು ಸಾಲದ ದನಿಟವ್ರ ಪಾತಿರ್ದು ಬರ್ಪೆ ಆರು ಮನಸ್ಸು ಮಲ್ಪೆರಲ್ಲ ಯಾವು ಎಂಚಿನೇ ಮನಸ್ಸು ಅನ್ಪುಣಿ ಆರು ಇಂಚನೆ ಮನಸ್ಸು ಮಂತುದು ಏರ್ನಂಡ ಇಂಚ ಬಿಲ್ಡಿಂಗ್ ನಮಿತ್ತ ಬಿಲ್ಡಿಂಗ್ ಕಟ್ಟಾರೆತ್ತಿರಿ ದೇ ಈರೆಗೆ ಯಾನು ಎಡ್ಡೆಡೆ ಪನ್ಪುಣಿ ಈರು ಸೀದಾ ಮುಲ್ಪರ್ದು ಪೋಲೆ ಆಂಡಲನ್ನ ಎಂಚಿನೇ ಹೊರ ಪಾತಿರ್ದು ತೂಪೆಣ್ಣ ಎಂಚಿನೇ ಪಾತೆರ್ ತೂಪುನಿ ಆಂಡಲಜ್ಜಿ ಬೋಂಡಲಜ್ಜಿ ಫಸ್ಟ್ ಇಯರ್ ಅಂತೇನ್ ಈರೊಂಜು ವೇಳೆ ಉಲಾಯಿ ಪೋ ಕಡಪುಂಡ ಈರೆ ನಿಮಿನಿ ಏನನ್ನ ಮುಲ್ತರು ಬಿದೆ ಕಡ ಬಿಡುವೇರು ಇರೆ ಪಣ್ಣ ಅರ್ಥಾಬ್ಜ ಪೋಲೆ ಮುಲ್ತರು ಬಲೆಪ್ಪ ನಮ್ಮ ಪೋಯ್ ಆಂಡ ಬಾಲೆ ಪೋಲೆ ಮುಲ್ತರು ಪೋಯಪ್ಪ ಸ್ವಲ್ಪ ಅಲ್ಪಗೆ ಮಂಡದಿನ ಯಾರು ಬರ್ಪೇರು ಸಂತೇಲು ಪೊಲೆಯವರ ತುಲೆ ಯಾನರಿಗೆ ಬುಡ್ಪ ಉಡ್ಪದ ಪಂತೆ ಎಂಕಲ್ನ ಕಾಲೇಜ್ ರೂಲ್ಸು ರೆಗ್ಯುಲೇಷನ್ ಇಂಚ ಮತ ಉಂಟು ತುಲೆ ಈಗಲೂ ಮೂಲು ಇತ್ತಿನ ಬಾಕಿದಾಗಲಿ ಉಪದ್ರ ಮಲ್ಪೊಚ್ಚಿ ಪ್ಲೀಸ್ ಯು ಕ್ಯಾನ್ ಗೋ ನೌ ದಾದಾಗೆ ಬಾಲೆ ಅಪ್ಪ ನಮ್ಮ ಪೋಡಿಗೆಪ್ಪ ಅಂದ ಬಲೆಪ್ಪ ಪೋಯ್ ಬಾಲೆ ಅದೇ ಈರು ಪಿತಾಯ್ಬೋದು ಉಂತುಲಿ ಯಾನ ಪಾತಿರ್ದು ಬರ್ಪೆ ಇಚ್ಚಪ್ಪ ಇಂಕ ಮೂಲೆ ಕಲ್ಪುಡ್ ಬಂದಾಲ ಹಟೇಜಪ್ಪ ಬಲೆಪ್ಪ ನಮ್ಮ ಪೋಯ್ ಬಾಲೆ ಅಂಚ ಪಾತಿರ್ వచ్చి ಬಾಲೆ ಈರು ಪಿತ ಎಂತುಲಿ ಯಾನಕಡೆ ಪಾತಿರ್ಬೇತಾ ಈ ಬಲೆ ಬಲೆ ಇರಲ್ ಪೊಂತುಲಿ ಯಾನಕಡೆ ಪಾತಿರ್ಬೆ ಇರು ಡಾಕ್ಟರ್ ಔಟ್ ಬಾಲೆ ಸರಿ
ಇರೆಗ್ ಪಿದಾಪರ ಪಂಡತೆ ಹೊರ ಪಂಡ ಅರ್ಥ ಅಯ್ಯೋ ಸರ್ ಆಪುಜಿನ ಒಂಜಿ ಪನರ್ಚಿ ಸರ್ ಇದೇ ಎನ್ನ ಬಾಲೆಗ್ ಕಲ್ಪಡೊಂದು ಮಸ್ತ್ ಆಸೆ ಉಂಡು ಸರ್ ಮಾರ್ಕ್ ತೂತ ಬಾರಿ ಬಾರಿ ಬಂಗೋಡು ರಾತ್ರಿ ಬಗೆಲ್ ನಿದ್ರೆಗೆ ಹಚ್ಚಿರ್ದು ಓದುದಲ್ಲಿ ಇರ್ ದಾಳ ಮಂಡೆ ಚಾಲ್ಪುರ್ಜಿ ಅವು ಏತ್ ಕಾಸುಂಡ ಯಾಣ ಕಣತ್ತು ಕೊರ್ಪೆ ಇರ್ ದಾಳ ಮಂಡೆ ಚಾಲ್ಪುರ್ಜಿ ಎಂಕೊಂಜಿ 10 ದಿನ ತಗ ಅವಕಾಶ ಕೊರ್ಲೆ ಆತಿ ತುಲಣ್ಣ ಇರ್ ಕಟ್ವೆ ಪನ್ಪರತೆ ಈ ಕಾಲೇಜ್ ಕಟ್ಟೋಡು ಪಂಡ ಲಕ್ಷ ದುಡ್ಡು ಪೋಡು ಕಾಲೇಜ್ ಫೀಸ್ ಎತ್ ಗೊತ್ತುಂಡೆ 1 ಲಕ್ಷ ಇರಗಾತ್ ಕಟ್ಟೋಲಿಯ ಯಾನ್ ಕಟ್ಟಬೇಡ ಎಂಕ್ 10 ದಿನ ಅವಕಾಶ ಕೊರ್ಲಿ ಅಂಡ ಸಾಲೆಡ್ ಒಂಜಿ ದಾಖಲಾತಿ ಇಜ್ಜಿಂದು ಪನರ್ಚಣ್ಣ ದಾಖಲಾತಿ ಮಲ್ತು ಕೊರಡಿ ತಾಯ ಪಂಡೇರಿಗೆ ಅರ್ಥ ಅಪ್ಪುಜಿ ಆಪುಜಿಂದು ಪನರ್ಚಿ ಸರಿ ತುಲೆ ಈತ ರಿಕ್ವೆಸ್ಟ್ ಮಂತನಕ್ಕೆ ಯಾನು 10 ದಿನತ್ತ ಎನ್ನೊಂಜಿ ಅವಕಾಶವನ್ನು ಕೊರ್ಪೇರಿಗೆ ಐತ ಉಲೈ ಈ ಕಾಲೇಜ್ ಏತ್ ಕಟ್ಟೋಡ ಐನ್ ಪೂರ ಬತ್ತು ಕಟ್ಟೋಡ ಯಾನ್ ಕಟ್ಟಬೆ ಇರ್ ಕಟ್ಲೆ ಐದು ಬೊಕ್ಕ ಏನ್ ಪನ್ಪೆ ಮಸ್ತ್ ಉಪಕಾರ ಅಂಡಾವೆ ಮಸ್ತ್ ಉಪಕಾರ ಅಂಡಿ ದೇವೇರು ಇರೋನ್ ಮಸ್ತ್ ಎಡ್ಡ ದೀಪೇರಿ ಮಸ್ತ್ ಎಡ್ಡ ಅನ್ಪೇರಿ ಎನ್ನ ಬಾಲೆಗ್ ಕಾಲೇಜ್ ಕಲ್ಪೋಡು ಅಲ್ಲಿ ಡಾಕ್ಟರ್ ಅವಡು ಮಲ್ಲ ಡಾಕ್ಟರ್ ಅವಡು ಅಲ್ಲಿ ದನಿ ನಿಕ್ಲು ದನಿ 10 ದಿನಟ್ಟು ಬರ್ಪೆ ಬಂದಿತ್ತಾರೆ ತಿಂಗಳು ಒಂಜಿ ಆಂಡ್ ಅವು ಪನ್ನಾಗ ಕಾಸು ರೆಡಿ ಮಲ್ಪರೆ ಒಂತ ಸಮಯ ತಾಗಿಂಡು ಒಂದೇ ನೆಟ್ಟು 1 ಲಕ್ಷ ಉಂಟು ಎನ್ನ ಬಾಲೆನ ಒಂಜಿ ದಾಖಲಾತಿ ಮಲ್ಪೊಡೀರಿ 1 ಲಕ್ಷ ಇಂದು ಕಾಲೇಜ್ ಫೀಸ್ ಆಂಡ್ ಬಾಕಿದ ದಾದ ಯಾನ್ ಇರಗ ಮುರಣಿ ಬಂತೆ ಬೇತೆ ನೆಕ್ ಬೇತೆ ಇರು ದುಡ್ಡು ಕಟ್ಟೋಡು ಅಪ್ಪನ ಬಂದು ಬೊಕ್ಕ ಇರು ಮುರಾಣಿ 1 ಲಕ್ಷ ಅಂತ ಪಂತಿನತಿ ಅವು ಖಾಲಿ ಫೀಸ್ ಮಾತ್ರ ಒಂದು ಅಪಗಂಡ ನನಯನ್ ಏತ್ ಕಾಸು ಕಾಣೋಡು ಒಂಜಿ ಮುಟ್ಟ ಬಂದು 4 ಲಕ್ಷ ಅಪ್ಪನ 4 ಲಕ್ಷ ಅಂದು ದನಿ ಒಂತ ಕಡಿಮೆ ಅಲ್ಪರ ಒಂದ ಕಡಿಮೆ ಅಲ್ಪ ಇರ್ತಾನೆ ಮಾರ್ಕೆಟ್ ಬೈದಿನಿ ಇಂದೇ ಇಂದು ಮೆಡಿಕಲ್ ಕಾಲೇಜ್ ಮೂಲ ಎಂಕ್ಲೆನ ಏನೋ ರೂಲ್ಸ್ ಅಂಡ್ ರೆಗ್ಯುಲೇಷನ್ ಉಂಟು ಯಾ ನೀರು ಮುರ ನೀರು ಬುಲ್ತಿನಕ್ಕೆ ಆ ನೀರಿಗೆ ಒಪ್ಪಿಗೆ ಅವ್ರು ನೀ ತುಲ ಈತ ಕಾಸು ಕೊಂದೈಜಾರು ಈತ ಸೇರ್ಸಲ್ಲ ಪನ್ಪಾರೆ ಇಂದೇ ಈರ್ನ ಕಾಸು ನೀರು ಪತನ್ಲೆ ಪ್ಲೀಸ್ ಪೋಲೆ ಬರ್ಚಿ ಇರು ಪೋಲೆ ಅಂದ್ರೆ ಪನರ್ಚಿ ಇಂದೇ ಅವು ಏತ್ ಕಾಸು ಯಾನ್ ಕಣತ್ ಕೊರ್ಪೆ ಇಂದೇ ಇರು ಆಪುಜಿಂದ ಪನರ್ಚಿ ಇಂದೇ ದನಿ ಆಪುಜಿ ಈಡ ದುಡ್ಡಿಜ್ಜಿಂದ ಈರ್ನ ಬಾಲೆನೆ ಈತ ಮಲ್ಲ ಕಾಲೇಜ್ ದಾಯ ಸೇರ್ಸವರಿ ಮಾತಾರಲ್ಲ ಪನ್ಪೇರು ಒಂದು ಬಾರಿ ಅಡ್ಡ ಶಾಲೆಗೆ ಅತ್ತಿ ಮುಲ್ಪ ಕಲ್ತಿನಕ್ಲು ಮಾತ ಮಲ್ಲ ಡಾಕ್ಟರ್ ಆತರಿಗೆ ಎನ್ನ ಬಾಲೆಲ್ಲ ಒಂಜಿ ಮಲ್ಲ ಡಾಕ್ಟರ್ ಆದತ್ತು ಓಡುಂದು ಆಸೆ ಪನ್ಪು ನಗ್ಲು ಮಸ್ತ್ ಉಲ್ಲೇರಿ ಕೊರುಪು ನಗ್ಲು ಏರ್ಲೇಜೇರಿ ತುಲೆ ಎಂಕ್ಲ ಟೈಮ್ ವೇಸ್ಟ್ ಮಾಡ್ಪಚ್ಚಿ ಈರ ಪೋಲೆ ಇಜ್ಜಣ್ಣ ಈ ರಾಪುಜಿನ್ ಪನರ್ಚಣ್ಣ ಅಂದ್ರೆ ಎಂಕ್ ಎನ್ನ ಬಾಲೆ ಡಾಕ್ಟರ್ ಆವಡ ಅಣ್ಣ ಅಂಚ ಕಾರ್ ಬಿಡ್ಲೆ ಅಣ್ಣ ಅಂದ್ರೆ ಕಾರ್ ಬಿಡ್ಲೆ ಕಾಸ್ ಕಾಣತ್ತು ಕೊರ್ಪು என்ன பாலன் டாக்டர் ஆவடி என்ன பாலன் டாக்டர் கொடு அது ஆள் கல்ಪನೆ ಟೆಡ್ಡಲ್ಲ ಅಲ್ಲಿ ಬಲೆ ಪಪೋಯ್ ಅದಕ್ಕೆ ಏತು ಸನ್ಮಾನ ಆಗ್ತದೆ ಡಾಕ್ಟರ್ ಕಲ್ಪನೆಗೆ ಬುಚ್ಚಿ ಓಲೋ ತೂಲೆಕೊಂಡಕ್ಕ ಸರ್ ನಮಸ್ತೆ ನಮಸ್ತೆ ಅವು ಪೋಯ್ನೈತೇರು ಅಡ್ಮಿಷನ್ ಬತ್ತಿತ್ತೇರಿ ಸರ್ ಅಂದ ಕಾಸು 1 ಲಕ್ಷ ಪತ್ತಿತ್ತೇರಿ ಬೊಕ್ಕ ನಮ್ಮ ರೂಲ್ಸ್ ಗೊತ್ತುಂಡತೆ ಅಂಚ ಆಪುಜಿ ಪಂಡೆ ಚೂರು ಕಿರಿಕಿರಿ ಮಲ್ತೇರಿ ಅಂಚ ಚೂರು ನಿರ್ದು ಕಡಪಡಿಯ ತುಗ ಅಲ್ಲ ಫೈಲ್ ಕೊರ್ಲಿಚ್ಚಿ ಸದ್ಯದಲ್ಲ ಸರ್ ಓ ಗಾಡ್ ಮತ್ತೆ ಸರ್ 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 ಸರ್
ನಮಸ್ಕಾರ ನಮಸ್ತೆ ಮೂಲು ನೀಲಣ್ಣ ಇಲ್ಲು ಓ ಮುಲ್ಪನೆ ಅಲ್ಪ ಅಂದ ಅದ ಮಗಲ್ ಸುರಕ್ಷಾ ಸುರಕ್ಷಾ ಮಸ್ತ್ ಎಡ್ಡೆ ಪೊನ್ನು ಎಡ್ಡೆ ಕಲ್ತೊಂದಿತ್ತಲು ಈ ಸರ್ತಿ PUC ಒಂಜಿ ಡಿಸ್ಟಿಂಕ್ಷನ್ ಲೆವೆಲ್ ಪಾಸ್ ಆತಲು ಐ ಕಾಲೆಗೆ ಅಲ್ಪ ಅಲ್ಪ ಸನ್ಮಾನ ಮಂತಿದ್ದೇರಿ ಅಣ್ಣ ದಾದ ಮನ್ಪುನಿ ಆ ಪೊನ್ನಾಗ ಡಾಕ್ಟರ್ ಕಲ್ಪಡೊಂದು ಆಸೆ ಐಕ್ ಬೋಡಾದ ನೀಲ ಎಣ್ಣೆ ಅವೇತೋ ಕಾಲೇಜಿಗೆ ಪೋಯರು ಅವಳು ಮಾತೇರ್ಲಾರೇನು ಆತು ಫೀಸ್ ಆಪುಂಡು ಈತು ಫೀಸ್ ಆಪುಂಡು ಪಂಡದು ನೆರ್ದು ಕಡ ಪುರಿಯರು ಪಾಪ ನೀಲ ಎಣ್ಣೆ ತನ್ನ ಮಗಲು ಕಲ್ಪೊಡು ಪನ್ಪುನ ಆಸೆಡು ತನ್ನ ಒಂಜಿ ಕಿಡ್ನಿಲ ಮಾರ್ದು ಅಲೆಗೋಸ್ಕರ ತನ್ನ ಸರ್ವಸ್ವನೇ ತ್ಯಾಗ ಮಂತ ಕಡೆಕ್ಲಾರ್ನ ಆಸೆ ನೆರವೇರಿಜಿ ಪಲ್ಲಕ ಈರು ಯಾನ್ TPKದ ಕಾಲೇಜ್ದ MD ಯಾನ್ ಸುರಕ್ಷನ್ ಮೆಡಿಕಲ್ ಕಲ್ಪನೆ ಎತ್ತು ಬರಬೆತ್ತೀನಿ ಸುರಕ್ಷಾ ಒಂಚೂರು ಲೆಪ್ಪಲೆ ಇರು ಆ ಬಾಲೆಗೆ ಕಲ್ಪೇರ ವೈದಿನಾರ ಅಂದಂದು ಉಂತುಲೆಂತಲೇ ಇಲ್ಲಕ್ ಬದ್ದತ ಬರ್ಪೆ ಸುರಕ್ಷಾ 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 ಅಣ್ಣ ಒಂದು ಸುರಕ್ಷಾ ಇಲ್ಲ ಡಿಜ್ಜಲ್ ನಡಿಜಲ್ ಯಾನ್ ಡಾಕ್ಟರ್ ಓಡ್ ಪನ್ಪುನ ಆಸೆ ನೆರವೇರಿಜಿ ಬಂದಿದ್ದು ಜೀವಗದೋಲ ಮಂತೊಂಡಲ ಖಂಡಿತ ಅಲ್ಲಿ ದಾದನ ಮಂತೊಂಡಲ್ ಸರಿ ಇರ್ ಬಣ್ಣಗ ಮಸ್ತ್ ತಡ ಅಂಡ ಅಂದ ಅಲ್ಲ ಒಲೆ ಸುರಕ್ಷಾ ಸರ್ ಈರ್ ಬಣ್ಣ ಸುರಕ್ಷಾ ಬೋಲೆ ಸುರಕ್ಷಾ ಬೇರೆ ಒಂಜಿ ಕಾಲೇಜ್ದ ದನಿಗೆ ನೀನನ್ನು ಕಲ್ಪಾರೆ ಬೈದಿರಿ ನಮಸ್ತೆ ಸರ್ ನಮಸ್ತೆ ಸುರಕ್ಷಾ ನಿಕ್ ಮೆಡಿಕಲ್ ಕಲ್ಪಡತ್ತ ಯಾನ್ ಕಲ್ಪವೆ ನಿಕ್ ಏತ್ ಖರ್ಚನ ಮಲ್ಲೆಜಿ ಅವೇನು ಯಾನ್ ಪೂರ ಯಾನ್ ತೂಪೆ ದಾಯ್ ಗೊತ್ತುಂಡ ನಿನ್ನ ಪೊಪ್ಪ ಎನ್ನ ಬಡಿದಿನ ಜೀವ ಓರಿತಿನ ಪುಣ್ಯಾತ್ಮಿ ಹಾರು ಕಿಡ್ನಿ ಗೊತ್ತೀನಿ ಬೇತಿ ಹೇರಗಲತ್ತು ಎನ್ನ ಬಡದಿಗೆ ದಾದಾ என்ன பொப்பைತೆ ಕಿಡ್ನಿ ಮಾಡ್ದು ಕಾಸ್ಕೋತೀನಿಯಾ ಅಯ್ಯೋ ಪಪ್ಪ ದಾಯ ಪಪ್ಪ ಎಂತ ಮಾಡ್ತಾರೆ ಇಜ್ಜಿ ಪಪ್ಪ ಎಂಕಿ ಇರದು ಮಲ್ಲ ಓಲಾತು ಪಪ್ಪ ಇರು ದಾಯ ಪಪ್ಪ ಎಂತ ಮಾಡ್ತಾರೆ ಇಜ್ಜಿ ಎಂಕ ಡಾಕ್ಟರ್ಲ ಬರ್ಚಿ ಓಲ ಬರ್ಚಿ ಎಂಕೇನ ಪಪ್ಪ ಮುಖ್ಯ ಸಮಾಧಾನ ಮಾಡ್ತಾನೆ ಮಗ ತುಲ ನಿನ್ನ ಪಪ್ಪಗೆ ದಾಲ ಅಪ್ಪಜಿ ಅದು ಆರೋಗ್ಯ ಪೇರು ಆರೋಗ್ಯ ದಾಲ ಅಪ್ಪಜಿ ತುಲ ಹಾಯ್ನತ್ ಬೇಗ ಈ ಕಲ್ಪೋಡು ಈ ಕಲ್ಪೋಡು ಒಕ್ಕ ತಾತ ಪಂಡ ನೀಲಣ್ಣಲ್ಲೇ ಲೆಪ್ಪೆ ಕುಂತಲೆ ನೀಲಣ್ಣ ಓ ನೀಲಣ್ಣ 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 ದಾದಂಡು ಸರಿ ನೀಲಣ್ಣೆ ಇಲ್ಲದ ಪಿರವು ಬಲ್ಲದೆ ತಂದಿರಿ ಬಾಲೆ ಈರ್ ಕಲ್ತದು ಮಲ್ಲ ಡಾಕ್ಟರ್ ಅವ್ಡು ಬಾಲೆ ಐಕ್ ಬೋಡಾದು ಯಾನು ದಾದ ಬೋಡಂಡಲ್ಲ ಮಲ್ಪೆ ಬಾಲೆ ಯಾನ್ ದಾದ ಬೋಡಂಡಲ್ಲ ಮಲ್ಪೆ ನರಮನಿ ಬದುಕಿಡಿ ಎನ್ನು ನಿಬೇತೆ ಅಯನ ಬದುಕಿಡಿ ನಡಪು ನಿಬೇತೆ ತಾಂಬೂಲ ಕಲಾವಿದರು ಪೂಂಜಾಲ ಕಟ್ಟೆ ಒಂಜಿ ಎಡ್ಡೆ ವಿಚಾರ ಪದೊಂದು ನಿಕಲ ದುಮ್ಮದಿ ಕಡೆ ಪೊರ್ಲುದ ಅಭಿನದೊಟ್ಟುಗು ಪೊರ್ಲುದ ಕಥೆನ ಮಡಿದು ಕೊಡ್ತೀರಿ ಎಂಚಾನಂದ ತೀರ್ಪುಗಾರಕ್ಕೆ ನೆಡ್ದು ದುಂಬು ಸುರುಟಕಲ ಪೊಲಂ ಮಲ್ತನ್ಗ ಸಂಗೀತೋಡು ತಂಗವೇಲ್ಕೋ ಇಲ್ಲ ಮೇಧಾವಿ ಮಡಂತ್ಯಾರ್ ರಚನ್ ಆಲಾಡಿ ರಘುರಾಮ್ ಶೆಟ್ಟಿ ಬೆಲ್ದಗಡಿ ಸುರಕ್ಷಾ ನೆಲ್ಲಿಗುಡ್ಡೆ ಕುಶಾಲ್ ಗೌಡ ಹೊಸಮನೆ ನಿತೇಶ್ ರಾಯ್ ತೀರ್ಪುಕೇನವೆ ಅಣ್ಣ ಎರಡು ಶುರು ಮಾಡ್ತಾರೆ ತಾಂಬೂಲ ಕಲಾವಿದರಿಗೆ ನಮಸ್ಕಾರ ನಮಸ್ತೆ ಸರ್ ಎಂಚಲ್ಲ ಎಡ್ಡಾಯ್ತು ನಾವು ತ್ಯಾಗ ಅಮ್ಮೆರೆಗೆ ಮಗಲ್ ತ್ಯಾಗ ಮಲ್ಪನು ಮಗಲ ಅಮ್ಮೆರೆಗೆ ತ್ಯಾಗ ಮಲ್ಪನು ಜೋಕುಲ್ನ ಎಜುಕೇಷನ್ಗೆ ಬಾಡೋದು ಅಪ್ಪೆಮ್ಮೆ ಎಂಚಿನಲ್ಲ ಮಲ್ಪೇರು ಏತು ಬಂಗ ಬರ್ಪೇರು ಏತು ಸೊಂದುವೇರು ಅವು ಮಾತೆರೆಗಳು ಗೊತ್ತು ಪೂಜಿ ಒಂಜಿ ಅಮ್ಮೆರೆಗೆ ಮಗಲಣ್ಣ ಒಂಜಿ ಡಾಕ್ಟರ್ ಮಲ್ಪಡೋದು ಒಂಜಿ ಆಸೆನು
అయిన ಎಂಚಾಂಡಲವು ಯಾನು ಸೈತನಲ್ಲ ಮಲ್ಲೆಜ್ಜಿ ಎನ್ನ ಬಾಲೆ ಡಾಕ್ಟರ್ ಅವಡೊಂದು ಅಲ್ಲಿ ಆಸೆ నుంచి ನೆರವೇರಿಸೋನು ಕತೆ ಎಡ್ಡೆ ವಿಷಯ ಎಡ್ಡೆ ಕತೆ ಮಾತೆಲ್ಲ ಅಭಿನಯ ಎಡ್ಡೆ ಮಲ್ದಾರು ಮಾತೆಲ್ಲ ಯಾಕೆ ಮಲ್ದಾರು ಕಡೆಗೆ ಅವು ಅಮ್ಮೇರು ದಯಗಂಚ ಮಲ್ತೊಂಡೇರು ಪನ್ಪುಂಡು ಒಂಜಿ ಪ್ರಶ್ನೆ ಬರ್ಪುಂಡು ಮೂಲು ತುಯಾರ ಪನಕ ಆರು ಒಂಜಿ ಕಿಡ್ನಿಡ್ಲ ಬದುಕೇರ ಹಾಪುಂಡು ಮಗಲ್ನ ಏಳಿಗೆ ತುಯಾರ ಹಾಪುಂಡು ಮಗಲ್ ಒಂಜಿ ಡಾಕ್ಟರ್ ಆಪಿನೇನು ತುಯಾರ ಆಸೆ ಹಾಪುಂಡು ಅವು ಲಾಸ್ಟಿಗೆ ಅವು ದಯಗ ಅಂಚ ಒಂಜಿ ಫೋರ್ಸಿಬ್ಲಿ ಸಾಹಿತ್ಯ ಕಾಂಡು ಅವು ಬುಡ್ಚಿಂದು ಎನ್ನೊಂಜಿ ಅನಿಸಿಕೆ ಪಕ್ಕ ಮ್ಯೂಸಿಕ್ ಅವು ಒಂದು ಮಾತಲ್ಲ ಎಡ್ಡೆ ಆತನು ಎಡೆ ಮಲ್ದಾರು ನನ್ನೆಲ್ಲ ಬೆಟರ್ ಮಲ್ಪ್ಲೆ ಗುಡ್ ಲಕ್ ಸ್ವಲ್ಪ ಇತ್ತೆ ವಿಜಯಣ್ಣ ಹಿರಿಗೆಂಚ ನಮಸ್ಕಾರ. ತಾಂಬೂಲ ಕಲಾವಿದರು ಐತೆ ಮಸ್ತ್ ಪುದರಿತ್ತಿನ ಒಂಜಿ ತಂಡ ಡೈರೆಕ್ಷನ್ ಏರ್ ಮಲ್ತೀನಿ ಕರಂತ ಮಾಡ್ತೀನಿ ಬೈಜರ ಪೂಜೆ ಪುರೋಹಿತರು ಇರ್ನ ಪುದರಂಚನ ಬಂಡಾರ ಮಗಲ್ ಮಲ್ತಿನಾರನ ಸುರಕ್ಷಾ ನೆಲ್ಲಿಗುಡ್ಡೆ ಸುರಕ್ಷಾ ಎಡ್ಡೆ ಮಲ್ದಾರ ಇರು ಅಮೇರ್ನ ಪಾತ್ರಲ್ಲ ಎಡ್ಡೆ ಮಲ್ದಾರ ಬಾಕಿದಾಗ್ಲಿ ಇತ್ತಿನ ಅವಕಾಶ ಎಡ್ಡೆ ಮಲ್ದಾರ ರಾಜಮೌಲಿಲ್ಲ ಎಡ್ಡೆ ಮಲ್ದಾರ ರಘು ಅಣ್ಣಡ ಟೋನ್ ಓಲ್ಡ್ ಬತ್ತನ್ ರಘು ಅಣ್ಣ ಇರು ಸೀನಿಯರ್ ಆರ್ಟಿಸ್ಟ್ ಇರು ನೆಂಕುಲು ಏಪಡ್ದಿನ ಚತು ಒಂದಲ್ಲ ಇರು ಸೀನಿಯರ್ ಆರ್ಟಿಸ್ಟ್ ತಾಂಬೂಲ ಕಲಾವಿದರು ಮಸ್ತ್ ನಾಟಕನ ಮಲ್ದಾರ ಫಸ್ಟ್ ಮಲ್ಪುಲ ಏನ್ ಜನ ಮಂಡ ಓಲ್ಡ್ ಟೋನ್ ದೆತ್ತಕ್ಲೆ ಎಂಕಲ್ ಎನ್ನ ಮೂಲ ಉದ್ದೇಶನೇ ಆ ಓಲ್ಡ್ ಟ್ರ್ಯಾಕ್ ಬರ್ರ ಬಲ್ಲಿ ಇತ ಈರು ಪಂಡರ ಬಲ್ದೆತ್ತೊನ್ನ ತೂದು ಬತ್ತೆಂಜಿನ ಪಂಡರ ಇರು ಫ್ರೆಂಡ್ ಇರ್ನ ಡೈಲಾಗ್ ಪನ್ಲೆ ಇರು ಪನ್ಲೆಕ್ಕನೆ ಪನ್ಲೆ ಸರ್ ನೀಲೆಯನ್ನೇ ಅಂಚನೆ ಪನ್ಲೆ ಇರು ಎಂಚ ಪಂಡರ ಅಂಚನೆ ಪನ್ಲೆ ಸರ್ ನೀಲೆಯನ್ನೇ ಇಲ್ಲದ ಪಿರೋ ಬಲ್ದೆ ತೊಂದೇರು ಸರ್ ನೀಲ ಎಣ್ಣೆ ಇಲ್ಲದ ಪಿರೋ ಬಲ್ದೆ ತೊಂಡೇರು ದಾಯಗಮೈ ಮಾಡೋಡು ನಾರ್ಮಲ್ ಮಲ್ಲ ಐತವೆ ನೀರು ನೀಲ ಎಣ್ಣೆ ಇಲ್ಲದ ಪಿರೋವು ಬಲ್ಲದೆ ತೊಂಡೇರು ಮಲ್ಲಗೆ ಏತು ಖುಷಿ ಆಪನ್ಕೇನ್ರ ಬಲ್ದೆ ತೊಂಡೇರು ಬೊಚ್ಚೆ ಆ ಟೋನ್ ದೆಪ್ಪುಲೆ ರಘುವಣ್ಣೆ ಎಂಕುಲು ಎಪ್ಪ ಪಂಡ ಮಲ್ಲ ಕಲಾವಿದಾರೆ ಎಂಕ್ ಮಸ್ತಾರ್ನ ಪುದರ್ಕೆ ಅಂದ ಮಸ್ತ್ ನಾಟಕ ಪುದರ್ಕೆ ಅಂದ ಒಂದು ಕಾರಂತನ ಜವಾಬ್ದಾರಿ ಕಾರಂತ್ ಕಾಪಿ ಕಾಡ್ರನ್ನ ಗರಡಿ ಹಿಡಿದು ಬೈದಿನ ಒಂಜಿ ಪ್ರತಿಭೆ ಸಾರಿ ಕಾಪಿ ಕಾಡ್ರ ಮಾಪ್ ಮಲ್ಪೋಡು ಅರ್ ಮಂಡ ಒಂತೆ ಸಮಯ ಇತ್ತೀನಿ ಮಸ್ತ್ ಸಮಯ ಇತ್ತಿಜೇರು ಒಂತೆ ಸಮಯ ಏತು ವರ್ಷ ಇತ್ತೀರ 4 ವರ್ಷ ಇತ್ತೇರು ದಯಪಂಡ ಆರೇ ಕಲ್ಪದೇರು ಆರವೇ ನಿಕ್ಲೆಗ್ಲ ಕಲ್ಪವಡು ಕಾರಂತೇರು ಖಂಡಿತ ಆಂಡ ತೂಯಿನ ನೆಟ್ ಬೆಟರ್ ಎಡ್ಡೆ ಉಂಡು ಆಂಡ ನಿಕ್ಲೆಡ್ದು ದಯಪಂಡ ಬೇತೆಕ್ಲ ಲೆಕ್ಕ ನಿಕ್ಕಳ ನಿರೀಕ್ಷೆ ಮಲ್ಪುಂಡು ನಿಕ್ಕಳ ಜಾಸ್ತಿ ಮಲ್ಪು ದಯಪಂಡ ನಿಕ್ಕಳು ರೆಗ್ಯುಲರ್ ಡ್ರಾಮಾ ಕೊರ್ಪಿನಕುಲು ಇತ್ತೆ ಅರಸಿನ ಮಕ್ಕಿಡ್ದು ಬತ್ತಿನ ಕಳ್ಳ ಎಂಕುಲ್ ಆ ನಿರೀಕ್ಷೆ ಮಲ್ಪರ ಅಪ್ಪಜಿ ಅಕಲ್ನ ಉತ್ಸಾಹ ಅಕಲ್ನ ಉಮೇದು ಅಕಲ್ನ ಕೆಪಾಸಿಟಿಗೆ ಅಕುಲ್ ಮಲ್ದೇರು ಅಂಡ ನಿಕಲ್ನ ಕೆಪಾಸಿಟಿ ಜಾಸ್ತಿ ಉಂಡು ಆ ಕೆಪಾಸಿಟಿಗೆ ಎಂಕಲ್ನ ನಿರೀಕ್ಷೆ ಜಾಸ್ತಿ ಉಂಡು ನಿಕುಲ್ ರೆಗ್ಯುಲರ್ ನಾಟಕ ಮಲ್ಪನಾಕುಲು ನನ್ನರ ಮಲ್ಪನಾಗ ಆ ಟೋನ್ ಪೂರ ಕಟ್ಟಾದೆ ಬರಡು ಪೂರ ಖಂಡಿತ ಬರಡು ಇತ್ತೆ ಅರ್ನ ಮಗಲ್ ಅರ್ನ ಪುದರೆ ಮಾರ್ತ ಸುರಕ್ಷಾ ನೆಲ್ಲಿಗುಡ್ಡೆ ಕರೀನ ಸರ್ತಿ ಒಂಜಿ ಸುರಕ್ಷಾ ಬಂದು ಪಂಡು ಬಾರಿ ಅದ್ಭುತವಾದ ಈ ರೀತಿ ಫಸ್ಟ್ ಬತ್ತ ಅಪ್ಪ ಅಮ್ಮೆರಡ ಪಾತಿರುವಾರ ಫಸ್ಟ್ ಬತ್ತಿನ ಅನ್ಪರ್ ಫಸ್ಟ್ ಡೈಲಾಗ್ ಪನ್ಲೆ ಇದು ಬತ್ತಿನ ಅಂಚೆನೆ ಪನ್ಲೆ ಅಪ್ಪ ಓ ಅಪ್ಪ ಅಪ್ಪ ಅಂದೆ ಅಪ್ಪ ಇಂಗು ಏತ್ ಅಪ್ಪ ಅಂಡು ತೂ ಲೈಟ್ ಒಂಜೆ ಅಪ್ಪ ಬೊಕ್ಕ ಐಟ್ ಟೋಟಲ್ ಅಲ್ಪ ಅಲ್ಪ ಪೂರ ಎಂಡ್ಗಳು ಅಪ್ಪ ಉಂಡು ಸ್ಟಾರ್ಟಿಂಗ್ಲ ಅಪ್ಪ ಉಂಡು ಮಿಡ್ಲ್ ಅಪ್ಪ ಉಂಡು ಅಪ್ಪ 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 ಉಂಡು ಅವು ಕೇನ್ ನಗಿರೆಗೆ ಆಡ್ತೋಜುಂಡು ಅವೇನು ಆಯ್ನ ಅಂಚಿನ ಬರಂದಿಲ್ಲ ಕತುಲು ಅವು ಪೂರ ನಮ್ಮ ದುಂಬುದ ಶೈಲಿ ಹಿಡಿತೀನಿ ಅವೇನೆಂಕುಲು ಅಪಹಾಸ್ಯ ಮಲ್ಪುನತ್ತು ಅವು ಕರೀದು ಇನಿ ಕಾಲ ಬದಲ ಒಂದು ಬೈದಂಡು ಚೇಂಜ್ ಒಂದು ಬೈದಂಡು ರಂಗಭೂಮಿ ಬದಲಾತಂಡು ಆ ದುಂಬುದೇನು ನಮ್ಮ ಬುಡ್ದು ಹೊಸ ನೆಕ್ ಬರೋಡೊಂದೆ ಅಂತ ಪನ್ಪೇನಿ ಎಡ್ಡೆ ಮಲ್ದಾರು ನೆಕ್ಸ್ಟ್ ಈ ಮಿಸ್ಟೇಕ್ಸ್ ಪೂರ ಕರೆಕ್ಷನ್ ಅವ್ರು ಓಕೆ ಗುಡ್ ಲಕ್ ಕೊಂಜಿ ಮರತ ನೆಂಕ್ ಬನ್ನರೆ ಇತ್ತೆ ರಘು ಅವಡು ನಮ್ಮ ಮೇರು ಸೆಕ್ಯೂರಿಟಿ ಪಾಡ್ದಿನಾರ ಅವಡು ನಿಕ್ಲೆಗ್ ದಾಲ ಪಗೇಜ್ ಅಕಲ್ಡ ಇತ್ತೆ ಒಂಜಿ ಮಗಲೇನು ಡಾಕ್ಟರ್ ಕಲ್ಪಾಯರೆ ಅರ್ಲೆತ್ತೊಂದು ಬೈದೇರು ಆಫೀಸಿಗೆ ಪಗೇಜ್ ಅವು 10 ದಾಯಪ ಏನ್ ಪಂಡ್ರೆ ಮರತೇವೆ 10 ಜೋರು ದಾಯ ಸಮಾಧಾನ ಒಂಜಿ ಕೋಪ ಉಂಡು ಇಜ್ಜಣ್ಣ ನೆಗ್ಲಿಜೆನ್ಸಿ ಮಲ್ತ ಕೊರಲೇವನ ನೆಗ್ಲಿಜೆನ್ಸಿ ಮಲ್ತ ರೂಲ್ಸ್ ಕೋಪಡ್ ಕೊರಡೊಂದಜಿ ನೆಗ್ಲಿಜೆನ್ಸಿ ಇಡ್ ಕೊರಲೇವನ ಪೋಲೆ ಅಣ್ಣ ಉಪದ್ರ ಮಲ್ಪೋಚಿ ಪೋಲೆ ಆಪುಜಿ ನಿಕ್ಲೆಗ್ ಆಪುಜಿ ಇರೆಡ್ದು ಆವಂದು ಒಂದು ಮಲಮಲ್ಲ ಕ್ಲೈ ಮತ ಆಪುಂಡು ನಿಕ್ಲೆಗ್ ಆಪುಜಿ ಈ ಲೆವೆಲ್ಡ್ ಬೋರ್ಡು ಬೊಕ್ಕ ಸೆಕ್ಯೂರಿಟಿ ಲಂಚಿನಿ ಅವಳು ಪಗೆ ಮನೆ ಲೆಕ್ಕ ಅರೆಗೆ ಕಂಡ ಬಟ್ಟೆ ಪಗೆ ಐತಿ ಲೆಕ್ಕ ಎಲ್ಲ ಡಾಕ್ಟರ್ ಕಲ್ಪರೆ ಬಲ್ಲಿ ಒಲ್ಲಿ ಅಂಚ ಅವೇನು ಪೂರ ಆ ವೇರಿಯೇಷನ್ಸ್ ಉಂಡತೆ ಅವು ನ್ಯಾಚುರಲ್ ಸಂಭಾಷಣೆ ರಡ್ಜಂತಲ ಬತ್ತನಾಂಡ ಬೊಕ್ಕ ಜಾಸ್ತಿ ಮೂಮೆಂಟ್
ಅವ್ರು ಅಮ್ಮೇರು ಪಾಡ್ದಿನಾರು ಐಕ ಆತು ಈರು ನಿಜ ಏನು ಚೊಲ್ಲಾರು ನಿಜ ಅಮ್ಮೇರು ನಿಜ ಬಾಲ್ಯದ ಅಮ್ಮೆ ಇರು ನಿಜ ಅವು ಇರು ಉಂತದು ಪಾತ್ರ ನಿಜಾನೇ ಅಮ್ಮೆ ನೀವು ಇರು ಬಗ್ಗದ ಮಲ್ಪನೆ ಇಡ್ದಲ್ಲ ಅಣ್ಣ ಮಲ್ಪನೆ ಇಡ್ದಲ್ಲ ಐನು ಉಂತದು ಪಂಡನೆ ಅವು ಒಂಜಿ ಪಕ್ಕ ತೋಜುನು ಪಕ್ವವಾದ ಒಂಜಿ ಅಮ್ಮೆ ಇಜಣ್ಣ ಇನ್ನು ಮಗಳಿಗೆ ಒಂಜಿ ಕಲ್ಪೆರ ಬಾರಿ ಆಸೆ ಅಂಡಣ್ಣ ಒಂಜಿ ಅಲ್ಲ ಆಸೆಗೆ ಪಡೋದು ಒಂಜಿ ಐನು ಡೈರೆಕ್ಟ್ ಮನ್ಲೆಗೆ ಇರು ಇಜಣ್ಣ ಅವು ಅಂಚ ಪನ್ಪುನ ಹಿಡ್ದು ಇರು ಡೈರೆಕ್ಟ್ ಇರ್ನ ಬಾಡಿ ಲ್ಯಾಂಗ್ವೇಜನ್ನು ಸ್ಟ್ರೈಟ್ ಇದು ಖಾಲಿ ಕಣ್ಣು ಮೋನೆ ವೇರಿಯೇಷನ್ ಪಾತೆರ್ನ ವೇರಿಯೇಷನ್ ಅವೇ ಕೆಲಸ ಮಲ್ಪಡು ಅವಾಗ ಅವು ನೈಜವಾದ ತೋಜುನು ನೈಜ ಅಮ್ಮೆ ಅವಳು ಡ್ರಾಮ್ಯಾಟಿಕ್ ತೋಜ್ ಐನು ಪ್ರಯತ್ನ ಮಲ್ಪ ನೆಕ್ಸ್ಟ್ ಇರ್ನ ಪುದರಂಚನೆ ಮಂಡಾರ ಅಂದೆ ಕುಶಾಲ್ ಗೌಡ ಕುಶಾಲ್ ಈರ್ಡ ನ್ಯಾಚುರಲ್ ಆ್ಯಕ್ಟಿಂಗ್ ಮಲ್ಪನ ಪೂರ ಕೆಪಾಸಿಟಿ ಇರ್ನ ಉಲಾಯಿ ಉಂಡು ನ್ಯಾಚುರಲ್ಲೇ ಮಲ್ಪಲ ಇರು ಇನ್ನು ಮಲ್ಪ ನಾಟಕೀಯ ಮಲ್ಪನೇ ಬಿಟ್ಟು ಈರ್ಡ ಕೆಪಾಸಿಟಿ ಉಂಡು ಇರ್ನ ಬಾಡಿ ಲ್ಯಾಂಗ್ವೇಜ್ ಉಂಡು ಇರ್ನ ವಾಯ್ಸ್ ಉಂಡು ವೇರಿಯೇಷನ್ ಉಂಡು ಅವು ಟ್ರೈ ಮಲ್ಪಲ ಓಕೆ ಗುಡ್ ಲಕ್ ಸೊಲ್ಮೇಲು ನಂಗೆ ಈ ಪುರ್ತರು ಸಹಕಾರ ಕೊಡ್ತೀನಿ ಕಲೆ ನೆನವರಿಕೆ ಮಲ್ಪಡು ನಂದಿನಿ ಅಂಚನೆ ಅಮೃತ್ ನೋನಿ BA ಪ್ಲೈವುಡ್ ಮಕ್ಕಳ ಮಾತ ಸಹಕಾರ ನೆನವರಿಕೆ ಮಲ್ತು ನಕಲಿಗೆ ಸೊಲ್ಮೇನ್ ಬಂದು ತೀರ್ಪುಗುರ್ನ ತುಳುನಾಡದ ಮಮಲ್ಲ ಸಾಧಕ ರಂಗ ನಿರ್ದೇಶಕರು ರೆಡ್ ಜನಕಲ ನಿಕಲ ಮಾತಿನ ಬರವದು ಸೊಲ್ಮೇಲೆ ಏನು ಮಾಡೋದು ಅಭಿನಮಲ್ ದಿನ ಕಲಾವಿದರಿಗೆ ಪಿರೋಡ್ ಬೆನೊಂದು ಚಿತ್ರನ ತಂತ್ರಜ್ಞರಿಗೆ ಮಾತಾ ಪ್ರಾಯೋಜಕರಿಗೆಲ್ಲ ಒಂಜೇ ಪಾತ್ರೆಡು ಸೊಲ್ಮೇನ್ ಪನ್ನೊಂದು ಇನ್ನಿತ ಈ ಗಿರ್ದಾಗ ತೊಂದಲ ಸೊಲ್ಮೇಲು ಉಂದು ನಾಟಕ ಬಲೆ ಬುಲಿಪಾಲೆ ಎಸಲ್ ರಡ್ಡೆತ್ತ ಮಾಮಲ್ಲ ಪ್ರಾಯೋಜಕಿರು ಸಂತೋಷ್ 2 ಸ್ಟಾರ್ ರೈಸ್ ಭದ್ರಾವತಿ ಲೇಸುಗು ತೆರಾಣ ದಿಂಜಾದಿನಕಲು ಕ್ಯಾಲ್ಸಿಬ್ರೈಡ್ ಟೂತ್ ಪೇಸ್ಟ್ ಆ್ಯಂಡ್ ಟೂತ್ ಬ್ರಷ್ ಲವ್ ಮಾರ್ಕ್ ಬ್ಯೂಟಿ ಸೋಪ್ ಒತ್ತು ಸಹಕಾರ ಸನ್ ಪ್ರೀಮಿಯಂ ರಿಫೈಂಡ್ ಸನ್ಫ್ಲವರ್ ಆಯಿಲ್ ನಂದಿನಿ ಅಮೃತ್ ನೋನಿ ಆಭರಣ್ ಟೈಮ್ಲೆಸ್ ಜ್ಯುವೆಲರಿ ಬೆಂಗಳೂರು ಭಾರ್ಗವ್ ಎಂಟರ್ಪ್ರೈಸಸ್ ರೇಮಂಡ್ ಚಾಪ್ ಸಿಟಾಡೆಲ್ ಡೆವಲಪರ್ಸ್ ಮೆಕಾಯ್ ಎ ಪ್ರಾಮಿಸ್ ಆಫ್ ಹ್ಯಾಪಿನೆಸ್ ಧೃತಿ ಮಸಾಲಾ ಯಮುನಾ ಆಶಾ ಸಿಟಿ BA ಪ್ಲೈವುಡ್ ವಿಸ್ಮಯ ಇನ್ಫರ್ಟೈನ್ಮೆಂಟ್ ಸೆಂಟರ್ ಕಣ್ಣೂರು